ಏ ಸಂಜು ತರೆ ಬರ್ಚೋದಿಲ್ಲ ಮಗಲ್ಡ ಕೊಣ್ಣಲ್ಪೆಯ ಬ್ಯಾಂಕ್ they ಕೊಣ್ಣಲ್ಪೆಯ bank they. ಆ good good good. Hi ಮಾತ್ರೆಗಳ ನಮಸ್ತೆ. ಇನಿ ಲಚ್ಚುಗು ಹೇರ್ ಕಟ್ ಮಲ್ಪರೆ ಪೋಂದಲ್ಲ. ಸೊ ಇತ್ತೆ ತೂಲೆಲ್ಲ ಹೇರ್ ಬೊಕ್ಕೆ ಎಂಚೆಪ್ಪುಂಡು ಪಂದ ತೂಕ. ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ್ದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ Vijay Kavitha's world Kannada channel subscribe ಅಂತ ಸಪ್ಪು ಬ್ಲಾಗ್ ಶುರು ಮನ್ಪುಗ. S vlog start ಪ್ರತಿ ಸಲ ಪನ್ಪೆಂಗ್ಲೆಲ್ಲ ಅಮ್ಮ ಮನ್ಪುನಂಚ ನಮ್ಮ natural hair oil shampoo ಒಂದು dandruff, long hair, thick hair, black hair, shine hair, hair fall ಮಾತೆಗ್ಲ help ಆಪುಂಡು. ಸೊ ನಿಕ್ಲಿಕ್ಲ ಬೋರ್ಡ್ ಇತ್ತನ description phone number ಉಂಡು. ವಾಟ್ಸಪ್ ಹಾಯ್ ಪಂದ ಮೆಸೇಜ್ ಮಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಎಸ್ ಇತ್ತೆ ಸದ್ಯಗ ಪೋಯಿ ಮಲ್ಕೆ ಒಂದಿಜ್ಜಾಲ. ಮೊನೆ ತುಲ್ಲರ ಬೊಟ್ಟು ಉಂಡೇನ ಮುಂಡೋಡು. ಯಾನ್ ಲಚ್ಚುಗು ಹೇರ್ ಕಟ್ ಮಲ್ಪಾರೆ ಪೋಯಿನೆ ಮಾಣಿದ ಹವಿ ಬ್ಯೂಟಿ ಸೋನುಗು. ಸೊ ಶೋಭಿತಾ ಅಂದಾರ್ ಬಾರಿ ಶೋಕು ಹೇರ್ ಕಟ್ ಮಲ್ತೆರ್. ಒವ್ವೆ ಮಿಷಿನ್ ಯೂಸ್ ಮಲ್ಪಂದೆ ಖಾಲಿ ಕೈಟ್ ಪಂಡ ಕತ್ ಒಂಜಿ ಸೀಸರ್ ಯೂಸ್ ಮಲ್ತದ್ ಏತ್ ಶೋಕು ಹೇರ್ ಕಟ್ ಮಲ್ತೆರ್ ಗೊತ್ತುಂಡೆ. ಮಸ್ತ್ ಖುಷಿ ಅಂಡ್ ಎಂಕ್ ಬೊಕ ಕಂಫರ್ಟೇಬಲ್ ಆಪುನೆಲ್ಲ ಆ ಒಂಜಿ ಪಾರ್ಲರ್ ಮಾತ್ರ. ಐಕೆ ಯಾನ್ ಅಡೇಗೆ ಜಾಸ್ತಿ ಪೋಪುನಿಲ್ಲ. ಎಂಕ್ಲ ದಾದನ ಇತ್ತನಿ ಯಾನ್ ಪೋಪಿನ ಅಡೇಗೆ. ಸೊ ಒಂದು ಉಪ್ಪುನು ಮಾಣಿದ ಪಂಚಾಯತ್ ಬಿಲ್ಡಿಂಗ್. ಸೊ ಬತ್ತಣ ಬಲೆ. ಲಚ್ಚು ಎಂಚಾತನ ಮಗ ಕುಜಲ್ ಕಟ್ಟು ಬಂತಿನ ಚೋಕಾತಂಡೆ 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 ಏರ್ ಕಟ್ಟು ಬಂತನೆ ಏರ್ ಕಟ್ಟು ಬಂತನೆ ಏರು ಆಂಟಿಯಾ ಯಾವ ಚೋಕಾಂಡ ಚೋಕಾಂಡ ಪೋಯೇನಮ್ಮ ಇಂಚಿ ಬಲ್ಲೆ ಇಂಚಿ ಬಲ್ಲೆಗೆ ಇಂಚಿ ಬಲ್ಲೆ ಇದ್ದಾನೆ ದೆಂಗುದುಲ್ದಿನಿ ಇಂಚಿ ಬಲ್ಲೆ ಪೋಯಿ ಬಲೆ ಪೋಯಿ. ಈ ಸಲ ಮಿಲ್லுಗೆ ತಾರಾಯಿ ಕೊಡ್ತು ಪಂಡ ತಾರಾಯಿ ಪೂರ ಉಂಗಾರ ಉಂಡಿತ್ತೇನೆ. ನಾನು ಕಲೆ ಮಂತದ್ದು ಕಲೆದಾತಂಡು ನನ್ನ ಭಾಗ ಮಲ್ತದ್ದು ಉಂಗಾದು ಬೊಕ್ಕ ಎಣ್ಣೆ ಮನ್ಪೆರೆ ಕೊರ್ಪುನಿ. ಸೊ ಈ ತುಂಡು ಈ ಸಲ. ತಲೆಯ ಕತ್ತುಮಂಪುನಿ ತಲೆಯ. ಲಕ್ಕ ಮಗ ಕಲ್ತ್ಲಕ್ಕ ಕಲ್ತ್ಲಕ್ಕ. ತಲೆಯ. ಪೋಯು ಕುಲ್ದಾಲು ಅಪ್ಪನ ದೂರ ಕುಲ್ಲಲ್ಲ ಅವೇ. ಕುಚ್ಚಿದು ಪಪ್ಪ. ಆವು ಮಗ. ನನ್ನ ಅಪ್ಪನ ಪೋಲೆ. ಹಾಂ. ಎಸ್ ಉಂದು ಪಾರ್ಲರ್ಗ್ ಪೋಪಿನೆಗ್ ದುಂಬುದ ವಿಡಿಯೋ. ಅಂಚ ಲಚ್ಚುನ ಹೇರ್ ಮಸ್ತ್ ತೋಜೊಂದುಂಡು. ಉಂದು ದಾದ ಮಲ್ತೊಂದುಲ್ಲ ಪನ್ನಾಗ ತಾರಾಯಿ ಮಾತ ನರ್ತದ ಐನ್ ಉಣ್ಗೆರೆ ಪಾಡ್ರೆ ದಾಯ ಪಂಡ ಎಂಕಲ hair oil business ಉಂಡತೆ. ಸೊ ಐಕೋಸ್ಕರ ಈ ಸಲ ತಾರಾಯಿನ ಉಂದು ಉಣ್ಗಾದ್ ಐಟೆ ಕೊಬ್ಬರಿ ಮಲ್ತದ್ ಎಣ್ಣೆ ಮಲ್ಪುಗ ಪಂಡದ್ ಐಕಿತ್ತೆ ಮಾತ ಅಮ್ಮ ನರ್ತೊಂದುಲ್ಲೇರು. ಎಂಕಲ ಐನ್ ಪೋದು ಉಣ್ಗಾ ಒಂದುಲ್ಲ ಎನ್ನ ಮಗಲ್ ಯಾನ್ ಉಣ್ಗಾರ ದೀಪುನಿ ಆಲ್ ದೆಪ್ಪುನಿ ಇಂದು ಒಂದಿತ್ತಂಡು. ಸೊ ಅಮ್ಮ ಒಂಚೂರು ಡಲ್ ಉಲ್ಲೇರು. ನಿಕಲ್ ಕಮೆಂಟ್ ಪಾಡೋರ್ ಹೆಂಗ್ ಗೊತ್ತುಂಡು. ದಾಯ ಪಂಡರಿಗೆ ಹುಷಾರಿಜ್ಜಂಡು ಮುರಾನಿ. ಸೊ ಇತ್ತ ಇತ್ತೆ ಫುಲ್ ರಿಕವರಿ ಆತೇರು. ಒಂದು ಮಸ್ತ್ ದಿನ ಅಂಡು ಈ ವಿಡಿಯೋಗು. ಇತ್ತೆ ಫುಲ್ ರಿಕವರಿ ಆತೇರು. ಇತ್ತೆ ತುಲೆ ಯಾನ್ ಅಲ್ಪ ಪಾರ್ದ್ ಬತ್ತೀನಿ ಯಾಲ್ ಪಿರ ಇನ್ನು ದೆತ್ಪುನಿ ತುಲೆ ಇಂದು ಆಂಡ್ ದಾದಂಡ ಬೇಲೆ ಮನ್ಪುನು ಐನ್ ಬೊಕ್ಕಾಲು ಉಲ್ಟ ಮಂತ ದೀಪುನು. ಏ ಸಂಜು ತರೆ ಬರ್ಚೋದಿಲ್ಲ ಮಗಲ್ಡ. ಹಾ ನಮ್ ಬುರೊಂದನೆ ಇರು ಆ ಸೈಡ್ ಇರ್ದವ್ ಸೋಕು ಜಿನೆ. ಎಲ್ಲೆ ಬರ್ಲೆ. ಮಾನಿ ಕಾಪಿ ಕಾಡು. ಹಾ. ಕೊಣ್ಣಲ್ತೆಯ ಬ್ಯಾಂಕ್ they ಕೊಣ್ಣಲ್ತೆಯ ಬ್ಯಾಂಕ್ they. Lachchu ದಾತ ಮಂಪುನಿ? ರೊಟ್ಟಿ ಆವು, ದೋಚೆ ತಿಂಪುನಾ ಅಂತೆ. ಅಮ್ಮ ಗುಂಡೆ ಆ ಅಮ್ಮಗ ಕೊರ್ಪಲ್ ತುಲೇ ಲಚ್ಚು ಆಮು ಕೊತ್ತಲ್ ಕೊತ್ತಲ್ ಕೊತ್ತಲ್. ಓ, thank you. ಬೊಕ್ಕ ವಿಶೇಷ ಮಗ? ನಾನ್ ಸೌಖ್ಯ ಮಗ. ಈರು ಸೌಖ್ಯನಾ? ಪಪ್ಪ ಒಲ್ಲೇರು ಮಗ ಇರ್ನಾ? ಒಲ್ಲೇರು ಮಾನಿಡು ಕಬಕಡತೆ ಕಬಕಡತೆ. ಆ ಮಾತೆರೆಗ್ಲೊಂಜಿ ಹಾಯ್ ಪಲ್ನೆ. ಆ ಮಾತೆರೆಗ್ಲೊಂಜಿ ಹಾಯ್ ಪಲ್ನೆ, ಹಾಯ್ ಪಲ್ನೆ. ಎಂಚೊಲ್ಲರ್ ಕೆಲ್ನೆ? ಮಾತ ಶೌಕ್ಯನಾ? ಬಲೆ ದೋಷೆ ತಿನ್ಕ ಬಲ್ನೆ. ಆ ಚೋಕುಂಡು ದೋಚೆ ದೊಡ್ಡ ಮಂತಿನ ಬಲ್ಲೆ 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 ಇಂಚ ಬಲ್ಲೆ ಬಲ್ಲೆ ಬಲ್ಲೆ. ನಮ್ಮ ಪಾತೆರ್ಗ ಬಲ್ಲೆ, ನಮ್ಮ ಪಾತೆರ್ಗ ಬಲ್ಲೆ ಪಲ್ಲೆ. ಬೊಕ ದೊಡ್ಡ ನಂಜಿ ದೋಸೆ ಅಂತ ವಾಡಿಯರು. ಅಂಡ ಚಾಮಿ ದಡೆ ಪೋಯನ ಮೈನಿ? ಆ ದಾನೆ ಚಾಮಿ ದಡೆ ಪೋಯಿನ ಮೈನಿ? ಚಾಮಿ ಜೋಜ ಮಂತ ಬಕ್ಕನ ಚೋಕ ಚಾಮಿ ಜೋಜ ಮಂತ ಬಕ್ಕನ ಮಾವ. ಗುಡ್ಡತೇರು ಲಚ್ಚು ಗುಡ್ಡತೆ ಅಂದು ಪಲ್ನೆ. ಲಚ್ಚು ಗುಡ್ಡು ಎಂಕಲ್ ಚಾಮಿ ಜೋಜ ದಡೆ ಪೋದು ಬಪ್ಪ. ಎಂಕಲ್ ಇನಿತ ವ್ಲಾಗ್ ನಿಡೆಗೆ ಮನ್ಪಾವೆ. ಟಾಟಾ ಬಾಯ್ ಪಲ್ನೆ ಬುರುಡೆಗ್ಲ. ಎಲ್ಲೆ ತಿಕ್ಕಗ ಪಲ್ನೆ ಇನೀತೆ ಪಲ್ನೆ. ಬೊಕ್ಕ ನಿಂಚಿದಲೆ ಮಾತಾಡ್ಲ ಕಡಪಾಲೆ ಬಲ್ನೆ, ಸಪೋರ್ಟ್ ಮಂಪುಲೆ ಬಲ್ನೆ. ಇಂಚಿ ತೂಲೆ, ಇಂಚಿ ತೂದು ಬಲ್ನೆ ಪಲ್ಲೆ. ಸಪೋರ್ಟ್ ಮಂಪುಲೆ. ಟಾಟಾ ಬಾಯ್ ಮಾತಾಡ್ಲಾ. ಎಲ್ಲ ಚಿಕ್ಕಗ ಪ್ಲೇನ್ ಕಿಶ್ಕೊಲ್ಲೆ. ಆ, good good good, bye.